ನಮಸ್ತೆ ಬಂದಲೆ ನಮ್ಮ ಇನಿ ಕಟೀಲಿಗೆ ಪಿದಾಡ್ದುಂತದ ಆಫ್ಟರ್ ಮ್ಯಾರೇಜ್ ಒಂದು ಎನ್ನ ಫಸ್ಟ್ ವಿಡಿಯೋ ಅಣ್ಣನೊಟ್ಟಿಗೂ ಮಸ್ತ್ ಖುಷಿ ಆವೊಂದುಂಡು ಬೊಕ್ಕ ಇನಿ ಎನ್ನ ಅಣ್ಣನ ಬರ್ತ್ಡೇ ಅವೊಂಜಿ ವಿಶೇಷ ಅಂಚ ಆ ದೇವಿನ ಒಂಜಿ ದರ್ಶನ ಮಲ್ಪುಗ ಪಂದೊಂಜಿ ಮನಸ್ಸಾಂಡ್ ಅಂಚ ಆಡೆ ಪೋಂಡ ಅವನ ಮನಸ್ಸುಗ್ಲ ಖುಷಿ ಆಪುಂಡು ಆ ದೇವಿನ ತೂವನಾಗ ಅಂಚ ಬೊಕ್ಕ ಒಂಜಿ ವಿಷಯ ಪನ್ನೋಡ್ ಪಂಡ ಒಂಜಿ ಖುಷಿ ಪಂಡ ನಮ್ಮ ನಾಲ್ ಜೋಕುಲು ಎಂಕ್ ರಡ್ ಫಸ್ಟ್ ಅಣ್ಣ ಬೊಕ್ಕ ರಡ್ನೆ ಅಣ್ಣ ಬೊಕ್ಕ ಎಂಕ್ ಒಂಜಿ ಮೆಗ್ಗಿ ನಮ್ಮ 4 ಜನಲ ಒಂಜೇ ಮಂತ್ಡ್ ಪಂಡ ಸೆಪ್ಟೆಂಬರ್ ಪುಟ್ಟದ ಪಂಡ್ರೆಗೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಅವೇ ಇತ್ತೆ ಕಟೀಲಿಗೆ ಪೋಯಿ ಪೋನಾಗ ಯಾನ್ ಗಾಡಿ ಗಿಡ್ಪುನು ಬರ್ನಾಗ ಅಣ್ಣ ಗಿಡ್ಪುವೆ ಸೊ ತೂಕ ಯಾನ್ ಹೆಲ್ಮೆಟ್ ಪಾಡ್ ನಿಗನೆ ಒಂಜಿ ಡೌಟ್ ಇಪ್ಪು ಆ್ಯಂಡ್ ಹೆಲ್ಮೆಟ್ ಪಾಡ್ದಿದ್ದಿ ಬಿಕಾಸ್ ಇನ್ಸೈಡ್ ಮಣ ಉರಾಯ್ದ ರೋಡ್ ಸೊ ಅಂಚದ್ದು ಪಾಡ್ತೀನಿ ನಾನು ಮೈನ್ ರೋಡ್ ಹೋದಾಗ ಪಾಡ್ತೀನಿ ನಮ್ಮ ಐತೆ ಕಟೀಲಿಗೆ ಬತ್ತ ಕಟೀಲ್ ದೇವಸ್ಥಾನ ನಂದಿನಿ ತುದೆತ ಮಿಡ್ಲುಡುಂಡು ಇನಿ ವೀಕೆಂಡ್ ಅಂಚಾದ ಆತ ಜನ ಕಮ್ಮಿ ಉಂಡು ದೇವಿನ ದರ್ಶನ ಡೈರೆಕ್ಟ್ ಆದ ಸಿಕ್ಕುಂಡು ಇಜ್ಜಾಂಡ ಬೇತೆ ಮಂಗಳವಾರ ಶನಿವಾರ ಆಂಡ ಅಥವಾ ವೀಕದ ಮಿಡ್ಲ್ ಆಂಡಲ ಈ ಕ್ಯೂ ಉಂಡತೆ ಅವು ಫುಲ್ ಇಪ್ಪುಂಡು ಅವು ಕ್ಯೂಟೆ ಪೋದು ದೇವಿನ ದರ್ಶನ ಮಲ್ಪೋಡ ಆಪುಂಡು ಸೊ ಇನಿ ವೀಕೆಂಡ್ ಸೊ ಅಂಚ ನಮ್ಮ ಡೈರೆಕ್ಟ್ ಅವಕಾಶ ಉಂಡು ಪಾಪನು ಕಳಿವಳ
ಪರತಂದಿಪ್ಪುನ ಪವಿತ್ರ ಸುದೆ ಒಂದು ನಂದಿನಿ ಸುದೆ ಜಾಬಾಲಿ ಮುನಿನ ಶಾಪಗ್ರಸ್ತೆ ಆದು ಮುಲ್ಪ ನಂದಿನಿ ಸುದೆ ಆದು ಪುಟ್ಟದು ಮುಲ್ಪ ಬತ್ತಿನ ಭಕ್ತರ್ನ ಪಾಪನ ಪರಿಹಾರ ಮಲ್ತೊಂದುಲ್ಲೆರ್ ಅಪ್ಪೆ ನಂದಿನಿ. ಮಗಳಾದ್ದು ಕಟೀಲ್ ದಪ್ಪೆ ಪುಟ್ಟದಿನಿ ಅಂಚಾದು ಒಂದು ಕಟೀಲು ದೇವಸ್ಥಾನ ನದಿತ ನಂದಿನಿ ನದಿತ ಮಿಡ್ಲುಡುಂಡು ನಿಗಲು ಮೂಲು ತೂವಲಿ ಮೂಲು ಬತ್ತುಂಡ ಒಂದು ಅನುಭವ ನಿಗಲೆಗ್ ಕರೆಕ್ಟ್ ಗೊತ್ತಾಪುಂಡು. ಆನೆಗಂದು ಪಸುಮತ್ತಿನ ವಂತೆ ಪೆತ್ತ ಪಾಡಿಯ ನನವಂತೆ ಆನೆಗೆ ದೀಕ ಅಂದು ದೀಪುಂಡು ಮೂಲು.